ಓಸಿ ಜೀವನವೇ ಲೇಸಿ ಸರ್ವಜ್ಞ ಪಂದ್ ಎಂಕಲ್ನ ಗೀತುರ್ಲೇರು. ಸೊ ಕೊಡೆ ಪೂರ ಪತ್ತೊಂದೆ ರಾಜನ ಸುಂದ್ರಿ ಸುಂದ್ರಿ ಬಾಯ್ ಹಾಂ ಸಂತಕಟ್ಟೆ ಪೂರ ಕಂತೆ ಕಟ್ಟೆ ಆತ. ಇನಿ ಆ್ಯಕ್ಚುಲಿ ಬಸ್ ಆಕ್ಸಿಡೆಂಟ್ ಆಪೋನ ಇಟ್ಟಿತ್ತಂಡು ಪಂಡ ಅಕ್ಲಾಕಲೆ ಗಲಾಟೆ ಆದಿತ್ತಂಡು ಪ್ಯಾಸೆಂಜರ್ಗೆ ಬೊಕ ಡ್ರೈವರ್ಗೆ ರಡ್ಡ್ ಸರಿ ಬಸ್ ಶೇಕ್ ಆತಂಡು ಎಂಕ್ಲ ಎನ್ನದಿತ್ತಿಜ ಇನಿ ಬದುಕುವ ಪಂದ್ ಮುಕಲ್ನ ಗರ್ವನ್ ಪೂರ ಬಸ್ತ ಮಿತ್ತು ತೋಜಾವೆರ್ ಎಂಕ್ ಅವೊಂಜಿ ಇಷ್ಟ ಆಜಿ ನಿಜವಾದ್ಲ ಅಂದ್ ಎಂಕ್ಲ ಇನಿ ನಿಜವಾದ್ಲ ಬದುಕುವ ಪಂಡ್ಯಾನ್ ಎನ್ನದಿತ್ತಿನ ಇಜ್ಜಿ. ಹಾಯ್ ಹಲೋ ನಮಸ್ಕಾರ ಯಾನಿಗೆಲ್ಲ ಅನ್ವಿತೋಡುಬಿ ಹರೇ ಕೃಷ್ಣ ಮತ್ತೆ ಲೆಂಚೊಲ್ಲರು ಮತ್ತೆಲ್ಲ ಸೌಖ್ಯ ಉಳ್ಳಾರ ಪಂಡೆನ್ನೊನ್ವೆ ಇನಿದಾದ ಪಂಡ ದೇವರೇ ಕೈ ಮುಗಿಯರೆ ಬತ್ತೆ ಅಪ್ಪಗ ಈ ಶೋಕದ ವ್ಯೂ ಒಂಜಿ ತೋಜುಂಡು ಅಂಚ ಆಯ್ತಲ್ಲ ಒಂಚೂರು ವೀಡಿಯೋ ಮಂತಿನ ತುಲೆ ಇತ್ತು ಶೋಕ್ ತೋಜುಂಡತೆ ಬೊಕ ಇನ್ನಿ ತರ್ಸ್ಡೇ ಸೊ ಅಂಚ ಯಾನ್ ವೆಜ್ ರೂಪದೆ ಅಂಚ ಬೇಗ ಒಂಚೂರು ಚಾ ಪೂರ ಮಲ್ತೊಂಡೆ ಎಂಕ್ ಯಾನೇನಿ ಚಾ ಮಂತೊನ್ನಿ ದಾದ ಪಂಡ ಯಾನ್ ಕೆಲವೊಂಜಿ ಸಾಮಗ್ರಿ ಪಾಡ್ದಿತ್ತೆ ಅವು ಪೂರ ದಾದ ಅತ್ತನ್ ಪಂಡ ರೆಕಾರ್ಡೇ ಆತಿನ ಇಜ್ಜಿ ಅನ್ ಬೊಕ್ಕದು ಇನ್ನು ವೀಡಿಯೋನು ಇಂದಕ್ಕೆ ಈ ಚಾಕ್ ದಾದ ಪೂರ ಪಾಡ್ದೆ ಪಂಡ ಸುರುಕು ಪೇರ್ ಪಾಡ್ಯ ಅವೆರ್ದು ಬೊಕ್ಕ ಒಂಚೂರು ನೀರು ಪಾಡ್ಯ ಅವೆರ್ದು ಬೊಕ್ಕ ರಡ್ಡ್ ಏಲಕ್ಕಿ ಬೊಕ್ಕ ರಡ್ಡ್ ಪಲಾವ್ದ ಹಿರೆ ಪಾಡ್ಯ ಅವೆರ್ದು ಬೊಕ್ಕ ಚಾತ ಪುಡಿ ಬೊಕ್ಕ ಸಕ್ಕರೆ ಪಾಡ್ದು ಚೂರು ತುಂಡು ಶುಂಠಿನ ಪಾಡ್ಯ ಅವೆರ್ದು ಬೊಕ್ಕ ಶೋಕ್ ಅಂತ ಇಂದೇನು ಕೋದಿಪಾಯ ಬುಕ್ಕ ನಮ್ಮ ಶೋಕುದ ಚಾ ರೆಡಿ ಆ್ಯಂಡ್ ಸೊ ರೆಡಿ ಆಗಿ ಬುಕ್ಕೊಂಡತೆ ನನ್ನ ತಡ ಮನ್ಪರ ಇಜ್ಜಿ ಸೊ ಲೋಟಗೆ ಪಾಡಿನ ಅಂಚನೆ ಪಾರಿನ ಬುಕ್ಕ ಏತು ಶೋಕ್ ಎತ್ತಂಡು ಪಂಡ ಸೂಪರ್ ಆದಿತ್ತಂಡು ಇನ್ಸ ಯಾನ್ ಹೊರ ಎನ್ನ ಮದರ್ ಇಂಡಿಯಾಗೆ ಮಲ್ತು ಕೊರ್ದಿತ್ತೆ ಸೊ ಮದರ್ ಇಂಡಿಯಾ ದಾದ ಪಂಡಿತ್ತೆರು ಪಂಡ ಶೋಕ್ ಆತಂಡು ಪಂಡಿತ್ತೆರು ಅಂಚ ಐತೆ ಕೂಡರ ಟ್ರೈ ಮಂತೀನಿ ಬೊಕ ಇನಿ ಬ್ರೆಡ್ ಇತ್ತಿನ ಬೊಕ ಇನಿ ತರ್ಸ್ಡೇ ಆತೆ ಅಂಚ ಎಂಕ್ ಕೃಷ್ಣ ಮಠಕ್ಕೆ ಪೋಯಿ ಪಂಡ್ ಪ್ಲ್ಯಾನ್ ಮಂತೆ ಯಾನ್ ಬೊಕ ಗೀತು ಸೊ ಅರೆ ಬೇಗ ಕಾಲ್ನ ಮಲ್ತಿತ್ತೆ ಬೊಕ ಸೀದಾ ಉಂಡತೆ ತಲೆ ಪೂರ ಚಂಡಿ ಇತ್ತಂಡ ಅಂಚ ಅವೆನೊಂಚೂರು ಒಣ್ಗ ಒಡತೆ ಅಂಚ ಚೂರು ದೊಂಬುಡು ತೋಂದಿತ್ತೆ ಎಂಕ್ ಇಷ್ಟ ಇಂಚ ದೊಂಬುಡು ತೋನ್ನು. ಸೊ ಫೈನಲಿ ಎನ್ನ ರೆಡಿ ಆದಾಂಡ್ ನಿಕ್ಲೆ ಗೊತ್ತುಂಡತ ಪೊಣ್ಣುಲ್ನ ಮೇಕಪ್ ಮುಗಿಯುನೆಜ್ಜಿ ಪಂಡ್ ಅಂಚನೆ ಯಾನ್ಲ ಅಂಚನೆ ಸೊ ಯಾನ್ ಬೇಗ ಪಿದಡ್ನಿ ಪಂಡ ಬಸ್ ಉಪ್ಪುನು 12:15 ಬಟ್ ಎನ್ನ ಅವೆರ್ ದುಂಬೆ ಪಿದಡ್ದಾಂಡ್ ಅವೆರ್ದು ಬೊಕ್ಕ ಸೀದಾ ಪೋಯೆ ಯಾನ್ ಪಂಡ ಎಂಕ್ ಕ್ಲಾಸಿಗೆ ಪೋಯಿ ಪಂಡ್ ಪ್ಲ್ಯಾನ್ ಮಲ್ತೆ ದಾಯೆ ಪಂಡ ಗೀತಕ್ಕಗ್ಲಂಚನೆ 12:40 ಬಸ್ಸರೆ ತಿಕ್ಕುನ ಡೌಟು ದಾಯೆಗ್ ಪಂಡ ಅಲ್ಪ ಸ್ಟೂಡೆಂಟ್ ಅಕಲ್ ಒಪ್ಪುವೆರತ ಅಂಚ ಬೊಕ ದಾದ ಪಂಡ 12:40 ಮುಲ್ಪ ನಮಕ್ ಗೌರ್ಮೆಂಟ್ ಬಸ್ ತಿಕ್ಕುಂಡು ಅಂಚ ಬಟ್ ಯಾನ್ ಬೇಗನೆ ಆಟೋ ತಿಕ್ಕುಂಡು ಅಂಚ ಐಟೆ ಪೋಯೆ ಗೌರ್ಮೆಂಟ್ ಬಸ್ಸಟೆ ಪೋಪ ಪಂದ್ ಏನೋದಿತ್ತೆ ಓಸಿ ಜೀವನವೇ ಲೇಸಿ ಸರ್ವಜ್ಞ ಪಂದ್ ಬಟ್ ಬಸ್ ಎಂಕ್ ತಿಕ್ಕಜ್ಜಿ ಅವೆರ್ದು ಬೊಕ್ಕ ಸೀದಾ ಪೋಯಿನ್ ನಮ್ಮ ಕ್ಲಾಸಿಗೆ ಪೋವನಾಗ ಅಲ್ಪ ಸ್ಟೂಡೆಂಟ್ಗಳು ಮಸ್ತ್ ಇತ್ತೆರು ಅಂಚ ಬೊಕ ಸೀದಾ ಕೈತಲ್ದ ಡ್ರೆಸ್ ಶಾಪು ಪೋಯಿನು ಪಂಡ ಏನು ಕೋಡೆ ಶಾಪಿಂಗ್ ಮಲ್ತೈತೆ ಅಲ್ಪನೆ ಸೊ ಅಡೆಗೆ ಪೋಯೆ ಅಲ್ಪ ಫುಲ್ ಕುಡರತ ಟಾಪನ್ ಪೂರ ತೂಯೆ ಅವ್ರದ್ದು ಬೊಕ ಗೀತಕ್ಕನ ಆಂಡ್ ರೆಡಿ ಆಯರು ಸೊ ಬತ್ತೆ ಬೊಕ ವರ್ಷಕ್ಕಗ ಬಾಯ್ ಪಾಡ್ನಿ ಗೀತಕ್ಕಗ ಹಾಯ್ ಪಾಡೊಂದು ಕೂಡ ಬಿದೆ ಬತ್ತೆ ಸೊ ಅರ್ಕ ತೋಂದಿತ್ತೇರು ಎಂಕಲ್ನ ಗೀತುರ್ಲೇರು. ಸೊ ಕೊಡೆ ಪೂರ ಪತ್ತೊಂದೆ ರಾಜನ ಸುಂದ್ರಿ ಸುಂದ್ರಿ ಬಾಯ್ ಇಂದು ಮಾತೆರೆಗ್ಲ ಗೊತ್ತುಂಡು ನಮ್ಮನ ಸಂತಕಟ್ಟೆದ ರೋಡು ಸಂತಕಟ್ಟೆಯ ಹೊಂಡ ಬಾವೆ ಕೆತ್ತಿನ ಬೊಂಡ ಬಸ್ಸುಟ್ಟ ಜಾಸ್ತಿ ಮುಲ್ಪ ನಮ್ಮ ಸಂತಕಟ್ಟೆ ಎಂತ ದಾದಾತುಂಡು ಹಾಂ ಸಂತಕಟ್ಟೆ ಪೂರ ಕಂತೆ ಕಟ್ಟೆ ಆತ ಮತ್ತೆ ಇಂಚಿನ ಒಂಜಿ ಅವಸ್ಥೆ ಪಂಡ ಪಣ್ಯರೆ ಗಿಜ್ಜ ಕವರ್ ಆಗುದಿಲ್ಲ ನಾನು ಹಾಕಿದ್ರೆ ಹಾಂ ಹಲೋ ಎಂತ ಅವಳು ಕರೆಕ್ಟಾಗಿ ಹೇಳಿದ್ ನಂಗೆ ಅರ್ಥ
ಇನಿ ತರ್ಸ್ಡೇ ಐತೆ ಅಂಚ ರಾಯರ ಮಠಕ್ಕೆ ಪೋದುದು ಅವರದ್ದು ಬೊಕ್ಕ ನಮ್ಮ ಕೃಷ್ಣ ಮಠಕ್ಕೆ ಬತ್ತ. ಇನಿ ಆ್ಯಕ್ಚುಲಿ ಬಸ್ ಆಕ್ಸಿಡೆಂಟ್ ಆಪುನ ಇಟ್ಟಿತ್ತಂಡು ಪಂಡ ಅಕ್ಲಾಕಲೆ ಗಲಾಟೆ ಆದಿತ್ತಂಡು ಪ್ಯಾಸೆಂಜರ್ಗ್ ಬೊಕ ಡ್ರೈವರ್ಗ್. ಸೊ ಎಂಕಲ್ನ ದೇವೆರ್ ಎಂಕ್ಲೆನ್ ಕಾಪಾಡ್ನೆ ತೋಜುಂಡು. ರಡ್ಡ್ ಸರಿ ಬಸ್ ಶೇಕ್ ಆತಂಡು ಎಂಕ್ಲ ಎನ್ನದಿತ್ತಿಜ ಇನಿ ಬದುಕುವ ಪಂದ್. ಸೊ ಯಾಂದಾದ ಪನ್ಪುನ ಪಂಡ ಬಸ್ತಕಲ್ಲ ಲಡಾಯಿದ ವಿಷಯಡ್ ಬನ್ಪುನಾಂಡ ಪಿರವುಡು ಪ್ಯಾಸೆಂಜರ್ಸ್ ಪೂರ ಕುಲ್ದೆರಿಂದು ಗೊತ್ತುಂಡು. ಆಂಡಲ ಮುಕಲ್ನ ಗರ್ವನ್ ಪೂರ ಬಸ್ತ ಮಿತ್ತ್ ತೋಜಾವೆರ್. ಎಂಕ್ ಅವೊಂಜಿ ಇಷ್ಟ ಆಜಿ ನಿಜವಾದ್ಲ ಅಂದ್ ಎಂಕ್ಲಿನಿ ನಿಜವಾದ್ಲ ಬದುಕುವ ಪಂಡ್ಯಾನ್ ಎನ್ನದಿತ್ತಿನ ಇಜ್ಜಿ. ಸೊ ಆತ್ ಸರಿ ಬಸ್ ಉಂದಾತುಂಡು ಫುಲ್ ಎರೆಗೆರೆಗ ಡ್ಯಾಶ್ ಕೊರೆ ಪೋಪೆ ಈ ಗರ್ವೋಡು. ಸೊ ಇಂದು ಮತ ಮಲ್ಪೆರೆ ಪೋವೊಡ್ಚಿ ನಿಕುಲು ಡ್ರೈವರ್ಸ್ ಆದ್ ಎಂಕಲ್ನ ಜೀವನ ದೆಪ್ಪುನತ್ತ ಅವೆ. ಸೊ ಅವೇ ಒಂಜಿ ಎಂಕ್ ಬೇಜಾರಾಯಿನ ನಿಕಲ್ನ ಮಿತ್ತ್ ಧೈರ್ಯೋಡು ಎಂಕುಲು ಬಸ್ಡ್ ಕುಲ್ಲುದುಪ್ಪುವ ಈ ನಮೂನಿ ಮಾತ ಮಲ್ಪೆರೆ ಪೋವೊಡ್ಚಿ. ಓಕೆ ಈ ವಿಡಿಯೋ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಓಕೆ ನೆಕ್ಸ್ಟ್ ವಿಡಿಯೋ ದಿಕ್ಕು ಆ್ಯಂಡ್ ದೆನ್ ಟೇಕ್ ಕೇರ್, ಬಾಯ್ ಬಾಯ್.